ರಡ್ಡ್ ಅಮರ ಜೋಕುಲೆನ ಕೊರ್ದು ಇಡೀ ತುಳುನಾಡೊರ್ಮೆ ಗರಡಿ, ಬ್ರಹ್ಮಬೇದರ ಗರಡಿನ ಸ್ಥಾಪನೆಗ್ ಮೂಲ ಸ್ವರೂಪ ಆ ದೇವಿ ಸ್ವರೂಪ ದೇಯಿ ಬೈದೆತಿ. ತುಳುನಾಡು ಆದಿ ಆಲಡೆಲುಲ್ಲ. ಆ ಆಲಡೆಲುಡು ಇಪ್ಪುನ ದೈವ ಬೆರ್ಮೆರ್ ಬೊಕ ಲೆಕ್ಕೇಸರಿ, ಅಂಚನೆ ನಂದಿಗೋಣೆ, ಮೈಸಂದಾಯೆ, ಕ್ಷೇತ್ರಪಾಲೆ, ಸೊ ಇಂಚಿನ ದೈವಲು ಉಲ್ಲ. ಕಡಲು, ಚಪ್ಪೆ ಕಡಲು, ಗಂಗೆ, ನೀರ್ದ ಗಂಗೆ, ಪೇರ್ದ ಗಂಗೆ ಇಂದು ದಾಯ ಪನ್ಪುನ ಪಂಡ ಇಡೀ ನೀರ್ದ ಸಮೂಹದ ಒಂಜಿ ಅಧಿಪತಿ ಬೆರ್ಮೆರ್. ನಮನ ಉಳ್ಳ ಜಯ ಉಳ್ಳ ಬಿರ್ಮೆರು ಓಳುಕೊಂಡು ಉದ್ಯ ಬೆಣಪೇರೆಂದು ಬಣ್ಣಗ ಜ್ಞಾನಿ ಗಂಗೆ ಕುಮರ ಮಾನಿಗಂಗೆ ನೀರುಗಂಗೆ ತೇರುಗಂಗೆ ಉಪ್ಪಿ ಕಡ ಅಲಗಂಗೆಡು. ನಾಗ ಬೆರ್ಮೆರ್ನ ಬನ, ಬೆರ್ಮೆರ ಬನ, ಲೆಕ್ಕೇಸರಿ ಬನ ಅಂತ ಇತ್ತಂಡು. ಏ ಬೊಲ್ಮಂಡುಪ್ಪನಂಗಿನ ಶಾಲೆದ ಕೈತಾಳ್ಡು ಇತ್ತೆಲ್ಲ ಅವು ಚರ್ಚಿದ ಎದುರುಡು ಬನ ಉಂಡವು. ಲೆಕ್ಕೇಸರಿ ಬನ ಇತ್ತಂಡು. ತುಂಬ ಈ ಕಾಡು ಬೊಕ್ಕ ಬಳ್ಳಿ ವೈತ ಮಿತ್ ಎಂಕುಲು ವೈಟೆ ಪೂವಾರೆ ಸೈಡ್ ಪೂವಾರೆ ಪೋಡಿ ಒಂದಿತ್ತ ಬನತ ಸೈಡ್. ಲೆಕ್ಕೇಸರಿ ದೈವ ನೆಂಕುಲು ಆನತರೆ ಪೊಣ್ಣ ನೆರಿತ ದೈವ ಅಂದ ಪನ್ಪೇರು. ಆಣುಲಂದು ಪೊಣ್ಣುಲಂದು ಅಂಚ ಪಂಡ ಆಣು ಪೊಣ್ಣತ್ತ ದೈವವು. ಆಣುಲಂದು ಪೊಣ್ಣುಲಂದು, ಆಣ ತರೆ ಪೊಣ್ಣ ನೆರಿ ಪಂಡ ಅಪ್ಪೆ ದೇಯಿ ಬೈದೆತಿ. ಅಲ್ಲಿ ಚಂಡಿಕಾ ಪರಮೇಶ್ವರನ ರೂಪ ಪರ್ಮಲೆತ ಮದಕೊಡು ಲಿಂಬೆಪುಳಿ ರೂಪೊಡು ಪೆಜನಾರು ದಂಪತಿಗೆ ತಿಕ್ಕಿನ ಆ ಬಾಲೆ ಸ್ವರ್ಣ ಕೇದಗೆ ಆಲ್ ಚಂಡಿಕಾ ಪರಮೇಶ್ವರಿನ ರೂಪ. ನಮ್ಮ ದೈವ ಸ್ವರೂಪಿ ಅಪ್ಪೆ ದೇಯಿ ಬೈದೆತಿ ಇಂದ ಪನ್ಪ. ವಾರಂಬಳ್ಳಿ ಗರಡಿಡು ಲೆಕ್ಕೇಸ್ರೆ ದೈವ ಉಂಡು, ಮೈಸಂದಾಯನ ಮೋನೆ ಉಂಡು, ಮುಖವಾಡ ಉಂಡು, ರಡ್ಡು ಗಗ್ಗರ ಉಂಡು, ರಡ್ಡು ಗಗ್ಗರ ಉಂಡು, ಲೆಕ್ಕೇಸರಿ ದೈವ ಉಂಡು ವಾರಂಬಳ್ಳಿ ಗರಡಿಡು. ಬೊಕ್ಕ ಮೈಸಂದಾಯನ ಕೊಂಬು ದೀತನ ಮುಖವಾಡ ಉಂಡು. ಅಂಚ ಲೆಕ್ಕೇಸರಿ ಏತ್ ಪಿರಾಕದ ದೈವ, ಕದಿಕೆ ಪುಟ್ನಾಗ ಪುಟ್ಟಿನ ದೇವತೆ ಏತ್ ಪಿರಾಕದ. ಈ ಲೆಕ್ಕೇಸರಿನ ಕಂಬಳದ ಯಜಮಾನ ದೈವ ಒಂದು ಪನ್ಪೆರು. ಕಂಬಳಡು ಪ್ರಧಾನ ದೈವ ಲೆಕ್ಕೇಸರಿ. ಎಂಕಲ್ನ ತುಳುನಾಡು ಒಮ್ಮೆ ನೀರು, ಕೆದ್ದು, ತುದೆ, ನೀರು ಸಂಪೂರ್ಣ ಸಂಪತ್ತು. ಎಂಕಲ್ನ ಬುಲೆ ಸೆಲೆ ಕಂಡ ಬಾರು ಇಂಚಿನ ಪೂರ ಸಂಪತ್ತುಲೆಗ್ ಆದಿಮೂಲ ದೈವನೇ ಯಜಮಾನಿ, ಅವು ಲೆಕ್ಕೇಸರಿ. ವಿಚಾರ ಸಂಕಿರಣರು ಬತ್ತಿನ ಪೂರ ಸಮಸ್ತೆರಲಯಾನ ಎತ್ಕೊನೊಂದು ಲೆಕ್ಕೇಸರಿ ದೈವೋ ಆಲಡೆ ಪಾರ್ದನ ಬೊಕ್ಕ ಪ್ರಾದೇಶಿಕತೆ ದುಂಬು ಒಂಜಿ ಬೆರ್ಮೆರೆ ಪಾರ್ದನನು ಕೇನ್ಲೆ. ಅವು ದಾಯ ಪ್ರಾಮುಖ್ಯ ಪಂಡ ಕೆಲವಾತು ವಿಷಯ ಇಟ್ಟು ಬರ್ಪುಂಡು. ಡೆನ್ನಡೆನ್ನ ಆನವು ಡೆನ್ನ ಡೆನ್ನಡೆನ್ನ ನಡೆನ್ನ ಡೆನ್ನಡೆನ್ನ ನಾವು ಅಡೆನ್ನ ಡೆನ್ನಡೆನ್ನ. இருமேறு கொண்டு உத்திய உதிப்பன அங்க திருவண்ணக ಪಾರೆದಾತು ತೋರೋಡು ಕಂಗಿನಾತು ಉತ್ತೋಡು ವಚ್ಚಿರದಾತು ಬಮೋಡು ಗೋಳಿನಾತು ಬಂಬಲೋಗು ಸುಣ್ಣದಾತು ಬುಲ್ಪುಡು ಅತ್ರೋದಾತು ಉರುಂಟುಗು ಒಂಟೆನಾತು ಗೋ ಸಣ್ಣ ಓಡು ಬಿರುಮೇರು ಕೊಂಡು ಉದ್ಯ ಉದಿಪ ನಂಗ ತಿರು ನಮನ ಉಳ್ಳ ಜಯ ಉಳ್ಳ ಬಿರುಮೇರು ಓಳುಕೊಂಡು ಉದ್ಯ ಬೆಣ ಪೇರೆಂದು ಬಣ್ಣಗ ಜ್ಞಾನಿ ಗಂಗೆ ಕುಮರ ಮಾನಿಗಂಗೆ ನೀರುಗಂಗೆ ತೇರುಗಂಗೆ ಉಪ್ಪಿ ಕಡ ಅಲಗಂಗೆಡು ತಿರುಮೇರಿ ಕೊಂಡು ಉದ್ಯ ಉದಿಪ ನಂಗ ತಿರು ತರೆಟ್ಟು ಬಿರ್ಮೆರ್ನ ಬಾಸಿಂಗದೆ ಬೆರಿ வெறிட்டு பீமெர்ன பீமார்ஜுனர் சிகலடு அமிர்த சிரிகிண்டே கார ಆ ಗಂಟಡು ಉಳಿಯಪ್ಪ ಏರಿ ಸೊಂಟೋಡುಂಡು ಅಮುಲ್ಲು ಕಾವೇರಿ ಪಾತೋಡು ಪದು ಮರೇಕೆ ಅಂಗೈಟ ಜಕ್ಷರ ಮುಂಗೈಟು ಮೂಜಕ್ಷರ ಓ ಪಟ್ಟೊತ್ತ ಸೇಜೀಡು ಸೆಡಿಲ ಬಾಣ ಸೂರ್ಯ ಸೂರ್ಯ ಬತ್ತೊಂದು ನಮಣ ಉಳ್ಳ ಎಜೆ ಉಳ್ಳ ಬಿರ್ಮೇರು ಒಂಜ ಓಲೆಂಗಾತಿರು ಆ. ಇಂದು ಪಾದನ ಇಡೀ ಬೆರ್ಮೆರ್ನ ಒಂಜಿ ವಿಶ್ವರೂಪನು ತೋಜಾ ಉಂಡು. ಆರನ್ ಎಂಚ ವಿವರಣೆ ಮಲ್ಪುನು ಒಂದು ಗೊತ್ತಾಪುಜಿ. ಭೂಮಿಗ್ ಪಾತಾಳಗು ಆರು ವಿಸ್ತರಿಸುದು ಉಲ್ಲೇರು ಬೆರ್ಮೆರ್. ಇನಿ ಯಾನೈತೆ ಪಾತೆರ್ರೆ ಪೋಪುನ ವಿಷಯ ಲೆಕ್ಕೇಸರಿ ದೈವೋ ಪಾದನೆ ಆಲಡೆಲು ಬೊಕ ಪ್ರಾದೇಶಿಕತದ ಮಿತ್ತ ಅಧ್ಯಯನ. ತುಳುನಾಡು ಆದಿ ಆಲಡೆಲುಲ್ಲ. ಆ ಆದಿ ಆಲಡೆಡು ಆಲಡೆಲುಡು ಇಪ್ಪುನ ದೈವ ಬೆರ್ಮೆರ್ ಬೊಕ ಲೆಕ್ಕೇಸರಿ, ಅಂಚನೆ ನಂದಿಗೋಣೆ, ಮೈಸಂದಾಯೆ, ಕ್ಷೇತ್ರಪಾಲೆ, ಸೊ ಇಂಚಿನ ದೈವಲು ಉಲ್ಲ. ಪಂಚದೈವ ಸಾನ್ನಿಧ್ಯ ಪಂಡದು ಆಲಡೆಲನು ನಮ್ಮ ಲೆಪ್ಪುವ. ಆದಿ ಆಲಡೆಗ್ ಬೆರ್ಮೆರು ಎಂಚ ಬತ್ತೇರು, ಆರು ಎಂಚ ಎಂಕ್ಲೆಗ್ ಆಲಡೆದ ಗುರ್ತ ಬತ್ತಾಯರು, ಇಂದು ಒಂಜಿ ಅಧ್ಯಯನ ಯೋಗ್ಯವಾಯಿನ ವಿಷಯ. ಎಂಚ ಬತ್ತೇರು ಪನ್ಪುನು ವಂಚನೆ ಉಪ್ಪಾಡು. ಆಂಡ ಆದಿ ಆಲಡೆಡ್ ಬೆರ್ಮರೊಟ್ಟೊಗು ಲೆಕ್ಕೇಸರಿ ಉಂಡು, ಲೆಕ್ಕೇಸರಿ ದೈವ ಉಂಡು. ಬೆರ್ಮೆರು ನೆಲೆಯಾನಾಗ ಜಲತೂದು ನೆಲೆಯಾತಿನ ದೈವ ಪಂಡದು ಪನ್ಪೆರು. ಜಲತೂದು ನೆಲೆಯಾತಿನ ದೈವ ಬೆರ್ಮೆರ್. ಇನಿಕಲ ಗರಡಿಲೆಡ್ ಬೆರ್ಮೆರನ ಮೂರ್ತಿ ಸ್ಥಾಪನೆ ಮಲ್ಪನಾಗ ಆಯ್ತು ಅಡಿಟ್ ನೀರು ತಿಕ್ಕೊಡೊಂದು ಇತ್ತುಂಡು. ಷಡತಾರ ಷಡಾತಾರ ಕ್ರಮಟು ಐನು ಬೆರ್ಮೆರೆ ಪ್ರತಿಷ್ಠಾಪನೆ ಮಲ್ಪನಾಗ ಅಡಿಟ್ ನೀರು ತಿಕ್ಕೊಡು. ಅಂಚ ನೀರ್ದ ಮಿತ್ತ ನೆಲೆಯಾಪುನ ದೈವ ಬೆರ್ಮೆರ್. ನೀರು ಒಲ್ಪ ಪೂರ ಉಂಡ, ನೀರು ಬೇತೆ ಬೇತೆ ರೂಪೊಡು ಎಂಚ ಉಂಡ, ಉಪ್ಪಿಕಡಲು, ಚಪ್ಪೆ ಕಡಲು, ಗಂಗೆ, ನೀರ್ದ ಗಂಗೆ, ಪೇರ್ದ ಗಂಗೆ ಇಂದು ದಾಯ ಪನ್ಪುನ ಪಂಡ ಇಡೀ ನೀರ್ದ ಸಮೂಹದ ಒಂಜಿ ಅಧಿಪತಿ ಬೆರ್ಮೆರ್. ಅವು ಕಡಲುಪ್ಪು, ಅವು ಸುದೆ ಉಪ್ಪು, ಉಪ್ಪು ಕಡಲುಪ್ಪು, ಚಪ್ಪೆ ಸುದೆ ಉಪ್ಪು, ಒವ್ಲ ಉಪ್ಪು, ಇಡೀ ಆ ಇಡೀ ನೀರ್ದ ಸಂಪತ್ತನ್ನು ಗಂಗೆ ಎಂದು ಪನ್ಪೆರು. ಗಂಗೆ ಭಾಳ ಸಿಂಪಲ್ ಅದ. ಗಂಗೆ ಬಡಕಾಯಿ ಗಂಗೆಗೆಲ್ಲ ಗಂಗೆ ಎಂದು ಪನ್ಪೆರು. ಬಡಕಾಯಿ ಗಂಗೆಲ್ಲ ಗಂಗೆ ಎಂದು ಪನ್ಪೆರು. ಆ ಗಂಡೆ ಗಂಗೆಡು ಬಡಕಾಯಿ ರಾಜ್ಯೋಡು ಬೆರ್ಮೆರು ಪುಟ್ಟಿಯರು. ಇತ್ತೆ ಇತ್ತೆ ಬತ್ತಿನ ಪಾದನೋಡು ಬಡಕಾಯಿ ರಾಜ್ಯೋಡು ಪುಟ್ಟಿಯರು ಪಂಡುದುಂಡು. ಸೊ ಬಡಕಾಯಿ ರಾಜ್ಯ ಪಂಡ ಬಡಕಾಯಿ ಗಂಗೆ. ತುಳುನಾಡಿಡು ನಮ್ಮ ಪ್ರಾತಿನಿಧಿಕವಾದ ಉಂತುದು ಬಡಕಾಯಿಗೆ ಕೈ ಮಲ್ತು ತೂನಾಗ ಅವು ಪೋಪುನೆ ನಮ್ಮ ಕುಂದಾಪುರ, ಬಾರ್ಕೂರು, ಬಸ್ರೂರು ಪರಿಸರಗು. ಅವು ಬಡಕಾಯಿ ಪ್ರದೇಶ. ಆ ಬಡಕಾಯಿಡು ಒಂಜಿ ಗಂಗೆ ಉಂಡು. ಆ ಗಂಗೆಡು ಬೆರ್ಮೆರು ಪುಟ್ಟಿಯರ್ಗೆ. ಅಂಚಾದ ತುಳುನಾಡದ ಪೂರ ದೈವ ದೈವಲೆಗ್ ಬಡಕಾಯಿ ಗಂಗೆ ಭಾರಿ ಪವಿತ್ರವಾಯಿನ ಕ್ಷೇತ್ರ. ಆ ಬಡಕಾಯಿ ಗಂಗೆಡು ಮೀದೆ ನಮ್ಮ ಗರಿಡೆಲೆಡು ಮಾಡೋಡು ನೆಚ್ಚೊಡು ಪೂರ ನೆಲೆಯಾತಿನ ಸಂದರ್ಭವನ್ನು ನಮ್ಮ ತೂಪ. ಅಂಚ ಆ ಬಡಕಾಯಿ ಗಂಗೆ ಒಲ್ಪಂಡು ಒಂಜಿ ಆ ಬಡಕಾಯಿ ಗಂಗೆ ಗಂಗೆ ಬೊಕ್ಕ ಬೆರ್ಮೆರು ಲೆಕ್ಕೇಸರಿ ಮುಕ್ಕಲ ಸಂಬಂಧ ಎಂಚಿನ ಎಂಚಿನ ಸಂಬಂಧ ಉಂಡು. ಓಲು ನೀರ್ದ ಒಸರು ಉಪ್ಪುಂಡ, ಓಲು ಜಲದ ಸಮೃದ್ಧಿ ಸಂಪತ್ತು ಉಪ್ಪುಂಡ, ಓಲು ಕಂಡ ಬುಲೆ ಸೆಲೆ ಪೂರ ಉಪ್ಪುಂಡ, ಅಲ್ಪ ಲೆಕ್ಕೇಸರಿ ದೈವ ಉದ್ಭವ ಆಪುಂಡಿಗೆ, ಉದ್ಭವ ಆಪುಂಡು. ಸೊ ಅಂಚಾದ ದೈವ ಉದ್ಭವ ಆಪುಂಡು, ದೈವ ಸೃಷ್ಟಿ ಆಪುಂಡು. ಈ ಪ್ರಾಕೃತಿಕ ಸಂಪತ್ತು ತುಳುನಾಡು ನೆಂಚಿನ ಉಂಡ ಐಟ್ ಲೆಕ್ಕೇಸರಿ ದೈವ ಸೃಷ್ಟಿ ಆಪುಂಡು, ಪುಟ್ಟುಂಡವು. ಐಕ್ ಪಾದ್ದನುಡು ಇಂಚ ವೈದ್ಯನ ಪಂಡ ಕದಿಕೆ ಪುಟ್ಟುನ ಕಾಲೋಡು ಲೆಕ್ಕೇಸರಿ ದೈವ ಪುಟ್ಟುದುಂಡೆಗೆ. ಕದಿಕೆ ಪಂಡ ಎಲ್ಲೆ ಪಜೀರು ಸೃಷ್ಟಿ ಆಪೋನ ಕಾಲ ಪಂಡ ಆ ಭೂಮಿದ ಸೃಷ್ಟಿದ ಕಾಲ. ಭಾರಿ ಪಿರಾಕಡೆ ಲೆಕ್ಕೇಸರಿ ದೈವ ಇತ್ತುಂಡು ಪನ್ಪುನ ಇನ್ನು ಈ ಕದಿಕೆ ಪುಟ್ಟುನ ಕಾಲೋಡು ಲೆಕ್ಕೇಸರಿ ದೈವ ಸೃಷ್ಟಿ ಆತಂಡು. ಭೂಮಿ ಬಾರಗೆ ಭೂಮಿದಾತ ಭಾರೋಪುನ ದೈವ ಪಂಡದು ಭಾರಿ ಮಲ್ಲ ವ್ಯಕ್ತಿತ್ವದ ದೈವ ಪಂಡದಿಲ್ಲ ಲೆಕ್ಕೇಸರಿನ ಪನ್ಪೇರು. ಮಲ್ಲ ದೈವ ಪ್ರಕೃತಿ ದೊಟ್ಟುಗೂ ಪುಟ್ಟುದಿನ ದೈವ. ಈ ಪ್ರಕೃತಿಡೆ ಈ ದೈವ ನೆಲೆ ಆದಿತ್ತಂಡು. ದುಂಬ ದುಂಬು ಎಂಕಲು ನಾಗ ಬೆರ್ಮೆರ್ನ ಬನ, ಬೆರ್ಮೆರೆ ಬನ, ಲೆಕ್ಕೇಸರಿ ಬನ ಅಂತಿತ್ತಂಡು. ಏ ಬೊಲ್ಮಂಡುಪ್ಪನಂಗಿನ ಶಾಲೆದ ಕೈತಾಳ್ಡು ಇತ್ತೆಲ್ಲ ಅವು ಚರ್ಚಿದ ಎದುರುಡು ಬನ ಉಂಡವು ರೆಕ್ಕೇಸರಿ ಬನ ಇತ್ತಂಡು. ತುಂಬ ಈ ಕಾಡು ಬೊಕ್ಕ ಬಳ್ಳಿ ವೈತ ಮಿತ್ ಎಂಕಲು ಐಟೆ ಪೂವಾರೆ ಸೈಡ್ ಪೂವಾರೆ ಪೋಡಿ ಒಂದಿತ್ತ ಬನತ ಸೈಡ್. ಎಂಕ್ಲೆಗದ ಗೊತ್ತಿತ್ತು ಜಿಂದು ಲೆಕ್ಕೇಸರಿ ಬನ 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 ಅಂದ ಪಣೊಂದಿತ್ತೇರು. ಅವಳು ಎಡ್ಡೆ ಬಲ್ಲು ಇಂದಿತ್ತಂಡು ಬೀಳಲು ಪೂರ. ಆಂಡ ಈ ಜೋಕುಲು ನೇಲಾರೆ ಪೋಪು ಜಾಡೆಗ್ ದಾಪಂಡು ಕೋಡಿಗಿತ್ತಂಡು ರಕ್ತೇಶ್ವರಿ ಬನ ಅಂದ ಪಂಡದು. ಡೀಪ್ ಕಾಡು ಕತ್ತೆಲೆ ಉಂಡ ಉಲಾಯಿರು ಪೋನಾಗ ಕಾಡುಗು ಅವು ಲೆಕ್ಕೇಸರಿ ಬನ. ಇನಿಕ ಅವು ಎಡ್ಡೆ ಮಲ್ದೇರು ಬಾರಿ ಸೋಕುಡು ಮಲ್ದೇರು. ಆಂಡ ಒರಿಜಿನಾಲಿಟಿ ಒರಿಪಾದೇಜಿಯರು. ಆ ಲೆಕ್ಕೇಸರಿ ಬನ ತುಳುನಾಡು ಒರ್ಮೆ ಇತ್ತುಂಡು. ಇತ್ತೆ ಈ ತೂವರೆ ತಿಕ್ಕು ಜಂಕ್ಲೆಗ್ ತುಳುನಾಡು ಒರ್ಮೆ ಇತ್ತುಂಡು. ದಾಯಪಂಡ ಓಲು ನೀರ್ದು ಉದ್ಭವ ಆಪುಂಡ, ಕದಿಗೆ ಪುಜಿರಿಪು ಉದ್ಭವ ಆಪುಂಡ, ಓಲು ಕಂಡ ಬುಲೆ ಸೆಲೆ ಸಮೃದ್ಧಿ ಉಪ್ಪುಂಡ, ಅಲ್ಪ ಲೆಕ್ಕೇಸರಿ ದೇವಿ ಉಪ್ಪುಂಡೆ, ಕಡ್ಡಾಯವಾದ ಉಪ್ಪುಂಡು. ಅಂಚದು ಪೂರ ತುಳುನಾಡು ಒಮ್ಮೆ ಲೆಕ್ಕೇಸರಿ ದೈವ ಉಂಡು. ಈ ಲೆಕ್ಕೇಸರಿ ದೈವ ನೆಂಕಲು ಆನತರೆ ಪೊಣ್ಣ ನೆರೀತ ದೈವ ಅಂದ ಪನ್ಪೇರು. ಆಣುಲಂದು ಪೊಣ್ಣುಲಂದು ಅಂಚ ಪಂಡ ಆಣು ಪೊಣ್ಣತ್ತ ದೈವವು. ಆಣುಲಂದು ಪೊಣ್ಣುಲಂದು ಆನ ತರೆ ಪೊಣ್ಣ ನೆರಿ ಪಂಡದು. ದಾಯ ಪನ್ಪೇರು ಪಂಡ ನಮ್ಮ ಹಿರಿಯರು ಆ ದೈವನು ಎಂಚ ಕಲ್ಪನೆ ಮಲ್ದೆರ, ಎಂಚ ತೂತೆರ ಇನು ಐತ ಮಿತ್ತ ನಮ್ಮ ಆನ ದೈವ ಪೊಣ್ಣ ದೈವ ಪನ್ಪೇರು. ಯಾನು ಲೆಕ್ಕೇಸರಿನಿ ಪೊಣ್ಣ ದೈವ ಅಂದು ಪನ್ಪೆ. ಎನ್ನ ಹಿರಿಯರು ನಂಬೊಂದು ಬತ್ತಿನ ಅವು ಪೊಣ್ಣು ದೈವ ಪಂಡದು. ನಾನೊಂಜಿ ಇಲ್ಲಡೆ ಐನು ಆನ ದೈವ ಒಂದು ನಂಬೊಂದು ಬೈದೇರು. ನಾನೊಂಜಿ ಆಲಡೆಡು ಐನು ಪೊಣ್ಣು ದೈವ ಒಂದು ನಂಬೊಂದು ಬೈದೇರು. ಪೊಣ್ಣುಲ ಅಂದವು ಆಣುಲ ಅಂದ ಎಂಕಲ್ನ ಆಧ್ಯಾತ್ಮದ ನಿರೀಕ್ಷೆ ಏತುಂಡ ಅಂಚೆನೆ ಅವು ನಮಗೆ ತೋಜುದು ಬರ್ಪುಂಡು. ಕೆಲವು ದೈವಲೆಗ್ ಮೀಸೆ ಉಂಡು, ಮಿರೆಕಟ್ಟುಲ ಉಂಡು. ಮಲರಾಯಿ ದೈವ ಇಂಚಿನ ಪೂರ ಅವು ಆಣುಲಂದು ಪೊಣ್ಣುಲಂದು. ಅಂಚ ಬೆರ್ಮೆ ಲೆಕ್ಕೇಸರಿ ಆಣುಲ ಅಂದ್ ಅವು ಪೊಣ್ಣುಲ ಅಂದ್, ಅವು ಪ್ರಕೃತಿಡ್ ನೆಲೆಯಾತಿನ ದೈವ, ಪ್ರಕೃತಿಡ್ ನೆಲೆಯಾತಿನ. ಸೊ ಈ ಪ್ರಕೃತಿಡ್ ನೆಲೆಯಾತಿನ ಈ ದೈವನು ಕ್ರಮೇಣ ಇಲ್ಲದ ಚಾವಡಿಗೆ ಕಂತೇರು, ಇಲ್ಲದ ಚಾವಡಿಗೆ ಕಂತದ್ದು ಆರಾಧನೆ ಮಲ್ಪರೆ ಶುರು ಮಲ್ತೇರು. ಊಜಿ ನೀರನ್ನು ದಿಯರು, ನೀರದ ಊಜಿನ ದೀದು ಆರಾಧನೆ ಮಲ್ಪರೆ ಶುರು ಮಲ್ತೇರು. ಐತೊಟ್ಟುಗು ಮಲ್ಲ ಕಡ್ಸಲೆ ದೀದು ಆರಾಧನೆ ಮಲ್ಪರೆ ಶುರು ಮಲ್ತೇರು. ಗುತ್ತು ಬರ್ಕೆ ಬಾವೆ ಇಂಚಿನ ತರವಾಡು ಪ್ಲೇ ಜಾಗ ಒಲ್ಪಂಡ ಅಲ್ಪ ಮಲ್ಲ ಕತ್ತಿನ ದೀದು ಆರಾಧನೆ ಮಲ್ತೇರು. ಅವಳು ಸಮರ ದೇವತೆ ಆಯಲು. ಲೆಕ್ಕೇಸರಿ ಪ್ರಕೃತಿ ದೇವತೆ ಆದಿತ್ತಿನ ಲೆಕ್ಕೇಸರಿ ಎಂಚ ಸಮರ ದೇವತೆ ಆಯಲು. ಯುದ್ಧಗು ಪೋಪುನ ಮಲ್ಲ ಕತ್ತಿ ದೀದು ಆರಾಧನೆ ಮಲ್ಪನ ಸುರಾಂಡ್ ಸಮರ ದೇವತೆ ಆಯಲು. ಅವು ಬದಲಾವಣೆ ಒಂದು ಪೋಪುಂಡು. ಎಂಚ ಬದಲಾವಣೆ ಆಪುಂಡು ನಮಗೆ ಪಂಡ್ರೆ ಆಪುಜಿ. ಆಧ್ಯಾತ್ಮಿಕತೆಲ್ಲ ಬದಲಾವಣೆ ಪೋಪುಂಡು, ದೈವಾರಾಧನೆಲ್ಲ ಬದಲಾವಣೆ ಆವೊಂದು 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 ಪೋಪುಂಡು. ನಮಗೆ ತೆಪ್ಪುನು ಅವು ಭಾರಿ ಬದಲಾವಣೆ ಆದಿ ಬತ್ತಿನ ಒಂಜಿ ಸಂಸ್ಕೃತಿ ನಮ್ಮ ಡುಪ್ಪುನು ಆಯ್ತಾ. ಪಿರ ಇಂಚಿನ ಅಂದ್ರೆ ನಮ್ಮ ಸಂಶೋಧನೆ ಮಲ್ಪಡಾತೆ. ಇಂಚ ಲೆಕ್ಕೇಸರಿ ದೈವನು ಪ್ರಕೃತಿ ಮಾತೆ ಅಂದ್ರೆ ಆರಾಧನೆ ಮಲ್ಪುನ ಅವು ಪೋದು ಸಮರ ದೇವತೆ ಆಂಡ್. ಅವು ಮೂಲತಃ ತುಳುನಾಡು ಅವು ಮಾತೃಮೂಲಿಯ ಸಂಸ್ಕೃತಿ ಉಪ್ಪನ ಜಾಗ. ಯಾಕಂದ್ರೆ ನಮ್ಮ ಸುಮಾರು ವಿದ್ವಾಂಸರ ಪಂಡರು ಅವು ಪೊಣ್ಣಕಟ್ಟು ಮಾತೃಮೂಲಿಯ ಸಂಸ್ಕೃತಿ ಇಪ್ಪುನಂಚಿನ ಒಂಜಿ ಪ್ರದೇಶ ಪಂಡ ತುಳುನಾಡು. ಮೂಲತಃ ಬೆರ್ಮೆರು ಸೃಷ್ಟಿ, ತುಳುನಾಡು ಸೃಷ್ಟಿಯಾದ ಬೆರ್ಮೆರ್ ಅಲ್ಪ ಇತ್ತದು. ಬೆರ್ಮೆರ್ ಕೂಡ ಅಪ್ಪೆನ ಬಂಜಿಡು ಪುಟ್ಟುದು ಬತ್ತೇರು. ಕುಮಾರೆ ಬೆರ್ಮೆ ಅದು ಏಕಸಾಲೆಯರು ಬೊಕ್ಕ ದೆಯ್ಯಾರುನ ಬಂಜಿಡು ಪುಟ್ಟುದು ಬತ್ತೇರು. ದಾಯಪಂಡ ಅವು ಮಾತೃಮೂಲಿಯ ಸಂಸ್ಕೃತಿ ಪುಟ್ಟುದು ಬತ್ತದು. ಕಡೆಕ್ ಗಡಿಪಾರಾದು, ಗಟ್ಟುಗು ಗಡಿಪಾರಾದು, ಗಟ್ಟೊಡ್ದು ಕೂಡ ಬತ್ತದು ಸುಬ್ರಹ್ಮಣ್ಯಡು. ಅಲ್ಪ ಇತ್ತಿನ ದೇವಲಡ ಯುದ್ಧ ಮಲ್ತೇರು ಕುಮಾರ ಬೆರ್ಮೆ ಪಂಡದು. ಅಲ್ಪ ಇತ್ತಿನ ದೇವಲಡು ಪ್ರಧಾನ ದೈವ ಲೆಕ್ಕೇಸೇರಿ. ಅಂಚನ ಓವು ಸುರು ನಮ್ಗೆ ಗೊತ್ತಾಪುಜಿ. ಆದಿ ಬೆರ್ಮೇರ್ ಆಲಡಿತಿನ ಬೆರ್ಮೇರು ಅಪ್ಪೆನ ಬಂಜಿಡು ಪುಟ್ಟು ಬತ್ತಿನ ಕುಮಾರ ಬೆರ್ಮೆ ಆದ ಬತ್ತೇರು. ಅವಳು ಆರು ಕುಕ್ಕೆ ತಲೊಟ್ಟು ಬಂದಾಗ ಅಲ್ಪ ಲೆಕ್ಕೇಸಿರ್ಬೇಕ ಬೇತೆ ದೈವಲು ತಾರಿದ ಮಡಲು ಬತ್ತದು ಯುದ್ಧ ಮಲ್ತ ಲೆಕ್ಕೇಸರಿ ಅವಳು ಇತ್ತಂಡು. ಕಡೆಗೆ ಲೆಕ್ಕೇಸರಿ ಈ ಕುಮಾರ ನಾಗನೊಟ್ಟುಗು ಸೇರ್ಲ ಈ ಕುಮಾರ ಬೆರ್ಮೆ ಅಪ್ಪೆ ಅವಳು ಕುಮಾರ ನಾಗೆ ಉಲ್ಲೆ. ಅಂಚಾದು ನಾಗೆ ಬೆರ್ಮೆ ಪನ್ಪಿನ ರಡ್ಡು ತುಳುನಾಡ ದೈವಲು ಸೃಷ್ಟಿಯಾಯ ಅಲ್ಪ. ಅಂಚ ಈ ಕುಮಾರ ಬೆರ್ಮೆ ಕುಮಾರ ಬೆರ್ಮೆನ್ ಐನೊಟ್ಟು ಗೊಬ್ಬನ ಜೋಕುಲು ಗುವೆಲು ಪಾಡ್ದು ತಲಬಾನ ಮಲ್ತೇರು. ಗುವೆಲು ಪಾಡ್ದು ಎಂತ ಕಲ್ಲು ದಿಯರು. ಐನ ತೆರಿದು ದೆಯ್ಯಾರು ಬಲ್ತೋಂದು ಬತ್ತದು. ಬಲ್ತೊಂದು ಬಂದಾಗ ಕೈಟ್ ಒಂಜಿ ನಾಗದರ್ಭೆದ ಕಡ್ಡಿ ಅವು ಇಂಚಿನಾಂದ ಏನ ಬೊಕ್ಕ ಪನ್ಪೆ ನಾಗದರ್ಭದ ಕಡ್ಡಿ ಆಟ ದರ್ಬೆ ಅಂತ ಪನ್ಪೆರೈಕ್ ಐನು ಪತ್ತೊಂದು ಬಲ್ತೊಂದು ಬತ್ತೋಲು. ಬತ್ತದು ನನಗೆ ಗುವೆಲ್ದ ಉಲಾಯಿ ಉಂಡು ಮಿತ್ತು ಬರೋಡ ಅಂಡ ಇಂಚ ಬರ್ಪುನು. ಐಕ್ ಕುಮಾರ ಬೆರ್ಮೆ ಪನ್ಪೆ ಇರ್ ಮಿರಪೇರುನು ತಿರ್ತು ಬುಡ್ಲೆ ಯಾನ್ ಐನು ಪತ್ತೊಂದು ಮಿತ್ತು ಬರ್ಪೆ ಅಂದು. ಮಿರಪೇರು ಬಾಯಿಗೆ ಬೋದು ಬೂರುಂಡಾಯನ ಐನು ಪತ್ತೊಂದು ಅಯ್ಯ ಮಿತ್ತು ಬರ್ಪೆ ಇಂದು ಆದಿ ಮಾತೃಮೂಲ್ಯ ಸಂಸ್ಕೃತಿ ನೆಂಕ್ಲೆ ತೋಜ ಉಂಡು. ಬೆರ್ಮೆಲ ಅವು ಆದಿಮೂಲ ಸಂಸ್ಕೃತಿಡು ಉಪ್ಪುನ ಉಪ್ಪುನವು. ಅಂಚನೆ ಬೆರ್ಮೆರ್ ಪೊಣ್ಣ ರೂಪಲುಂಡು. ನಮೇತ ಖಡ್ಗೇಶ್ವರಿ ಪನ್ಪ ಖಡ್ಗೇಶ್ವರಿ ಪಡ್ಡೆದ್ರ ಬ್ರಹ್ಮಸ್ಥಾನಡುಂಡು. ಪಡ್ಡೆದ್ರಗ್ ಬರ್ಪಿನ ಭಕ್ತರು ಬೆರ್ಮೇರನ ಅಪ್ಪೆ ಎಂದು ಲೆಪ್ಪುನು. ಪೊಣ್ಣೆ ಅಪ್ಪೆ ಪಂಡ ಪೊಣ್ಣು ಅಪ್ಪೆ ಎಂದು ಅವು ಬ್ರಹ್ಮಸ್ಥಾನ ಅಲ್ಪ ಖಡ್ಗೇಶ್ವರಿ ಉಂಡು. ಅಂಚೆ ಅದು ಖಡ್ಗೇಶ್ವರಿ ಬೆರ್ಮೇರ್ನ ಪೊಣ್ಣ ರೂಪ ಅದುಪ್ಪು, ಪೊಣ್ಣ ರೂಪ ಅದುಪ್ಪು. ಅಂಚನೆ ಚಂಡಿಕಾ ಪರಮೇಶ್ವರಿ ಗರುಡಿಡು ಆದಿಮೂಲ ದೈವಾದಿತ್ಯನ ಚಂಡಿಕಾ ಪರಮೇಶ್ವರಿ ವಾರಂಬಳ್ಳಿ ಗರುಡಿಡುಂಡು, ನಾನೇರ ಗರುಡಿಡುಂಡು. ಅವು ಆದಿಮೂಲ ಮಾತೃರೂಪಿಯ ಸಂಸ್ಕೃತಿದ ದೈವ. ಅದು ಆದಿಮಾಯೆ. ಆದಿಮಾಯೆ ಪನ್ಪುನ ಮಲ್ಲ ಒಂಜಿ ಕಾನ್ಸೆಪ್ಟ್. ಅವು ಅವು ಪ್ರಕೃತಿ ಮಾತೆ ಆದಿಮಾಯೆ. ಆ ಪೊಣ್ಣ ಆದಿಮಾಯೆ ಐಟ್ತು ಇಂಕುಲು ಪೂರ ಬತ್ತಿನವು ನಮ್ಮ ಪೂರ ಸೃಷ್ಟಿ ಆತಿನ ಆದಿಮಾಯಡ. ಈ ಪೂರ ದೈವಲು ಒಂಜತ್ತು ಒಂಜಿರದೊಟ್ಟು ಆದಿಮಾಯಗೆ ಸಂಬಂಧ ಉಂಡು. ಕೊಡಮಣಿತ್ತಾಯ ಬೇತೆ ಬೇತೆ ದೈವಲು ಉಲ್ಲತ ಪೂರ ದೈವಲ ಸಂಬಂಧ ಉಂಡು. ಅಪ್ಪೆ ದೇಯಿ ಬೈದತಿ ಅಲ್ಲಿ ಚಂಡಿಕಾ ಪರಮೇಶ್ವರನ ರೂಪ ಪರ್ಮಲತ ಮದಕೊಡು ಲಿಂಬೆಪುಳಿ ರೂಪೊಡು ಪೆಜನಾರ ದಂಪತಿಗೆ ತಿಕ್ಕಿನ ಆ ಬಾಲೆ ಸ್ವರ್ಣ ಕೇದಗೆ ಆಲ್ ಚಂಡಿಕಾ ಪರಮೇಶ್ವರಿನ ರೂಪ. ನಮ್ಮ ದೈವ ಸ್ವರೂಪಿ ಅಪ್ಪೆ ದೇಯಿ ಬೈದೆತಿಂದ ಪನ್ಪ ಅಪ್ಪೆ ದೇಯಿ ಬೈದೆತಿಂದ ನಮ್ಮ ದೈವ ಸ್ವರೂಪಿ ಆಲ್ ಒಂಜಿ ಕಾರಣೊಡು ಈ ಭೂಮಿಗೆ ಪುಟ್ಟುದು ಬತ್ತೋಲು. ಅವಳು ಸಾಯನ ಬೇದ್ಯರಿತ್ತರು. ಸಾಯನ ಬೇದ್ಯನ ಮೆಗ್ದಿ ಸೈತಿತ್ತಂಡು, ಹಾಲು ದೇಯಿ ಬೇದಿದೆ ಸೈತಿತ್ತಂಡು. ಒಂಜಿ ಮೆಗ್ದಿ ರೂಪೊಡು ಆಲು ಬತ್ತಲು. ಸಾಯನ ಬೇದ್ಯಗ್ ಮೆಗ್ದಿ, ಧರ್ಮಾತ್ಮೆ ಕಾಂತನ ಬೇದ್ಯಗ್ ಬುಡೆದಿ, ಬುಡದಿ ಸೈತಿತ್ತಂಡು ಆಯನ ಬುಡದಿ. ಪರ್ಮಲ ಬಲ್ಲಾರ್ ಸೈಪನ ಸಂದರ್ಭದ ಬದುಕಾವುನ ದೈವ ಅಪ್ಪೆ ದೇಯಿ ಬೈದೆತಿ. ರಡ್ಡ್ ಅಮರ ಜೋಕುಲೆನ ಕೊರ್ದು ಇಡೀ ತುಳುನಾಡೋರ್ಮೆ ಗರಡಿ ಬ್ರಹ್ಮಬೇದರ ಗರಡಿನ ಸ್ಥಾಪನೆಗೆ ಮೂಲ ಸ್ವರೂಪ ಆ ದೇವಿ ಸ್ವರೂಪ ದೇಯಿ ಬೈದೆತಿ. ಇಂಚ ಬೇತೆ ಬೇತೆ ಕಾರಣ ಬೋಡಾದ ಆದಿಮಾಯೆ ಸೃಷ್ಟಿ ಆದುಪ್ಪೆ, ಆದಿಮಾಯೆ ಬತ್ತುದುಪ್ಪುಂಡು. ಆತೇ ಬೇಗ ದೇಯಿ ಬೈದೆತಿ ತರೆಕ ಮಡಲು ಬುರ್ದು ಸೈತು ಪೋಯಲು. ನಮ್ಮ ದೈವ ಸ್ವರೂಪಿ ಪನ್ಪ ಎಂಚ ದೈವ ಸ್ವರೂಪಿ ಐಕ್ ಬೇತೆ ಬೇತೆ ಕಾರಣಲು ಉಲ್ಲ. ಈ ಚಂಡಿಕಾ ಪರಮೇಶ್ವರಿ ನಾನರ ಗರಡಿ ಆವಡು, ವರಂಬಳ್ಳಿ ಮೂಡು ಪಡು ಗರಡಿಡಾವಡು ಉಪ್ಪುನ ದೈವ ಆದಿಮೂಲ ದೈವ, ನಮ್ಮ ಆದಿಮೂಲ ದೈವ. ಅವೇ ಕಲ್ಲರಡಿ ಕಳರಿ ಆರಾಧನೆ ಮಲ್ಪುನ ಆದಿಮೂಲ ದೈವ ಅದು ಕಳರಿಕಾ ದೇವಿ ಎಂದು ಪನ್ಪೆರೈನು. ಕಳರಿಕಾ ದೇವಿ ಇನಿಕ್ ಕಳರಿಕಾ ದೇವಿ ಕೇರಳೋಡು ಒಡ್ನಾತು ದೇವಸ್ಥಾನ ಉಂಡು, ಪರದೇವತೆ ಪನ್ಪೆರೆ, ಕಳರಿ ಪರದೇವತೆ ಅಂದು. ಆ ಕಳರಿಕಾ ದೇವಿ ಆದಿಮೂಲ ನಮ್ಮ ಗರಡಿಲ ಅವೇ ಇತ್ತೀನಿ. ಇನಿ ಪೊಳಲಿಡ ಅಪ್ಪೆ ರಾಜರಾಜೇಶ್ವರಿ ಉಂಡು, ಅವು ಕಳರಿಕಾ ದೇವಿನ ಅವತಾರ. ಅಂಚ ಈ ಆದಿಮೂಲ ದೈವ ಆದಿಮಾಯೆ ಮಾತೃಸ್ವರೂಪಿ ಆದ ಈ ಇಡೀ ನಮ್ಮ ತುಳುನಾಡನ್ನು ಏನ ಬೋಡು ಐನು ಸೃಷ್ಟಿ ಮಲ್ತೊಂದು ಪೋಯೋಲು. ಅಂಚ ಈ ಗರಡಿಡು ಪಿರಾಕದ ಗರಡಿಡು ಲೆಕ್ಕೇಸರಿ ದೈವ ಉಂಡು, ವಾರಂಬಳ್ಳಿ ಗರಡಿಡು ಲೆಕ್ಕೇಸರಿ ದೈವ ಉಂಡು, ಮೈಸಂದಾಯನ ಮೋನೆ ಉಂಡು, ಮುಖವಾಡ ಉಂಡು, ರಡ್ಡು ಗಗ್ಗರ ಉಂಡು, ರಡ್ಡು ಗಗ್ಗರ ಉಂಡು, ಲೆಕ್ಕೇಸರಿ ದೈವ ಉಂಡು ವಾರಂಬಳ್ಳಿ ಗರಡಿಡು, ಬೊಕ್ಕ ಮೈಸಂದಾಯನ ಕೊಂಬುದೀತನ ಮುಖವಾಡ ಉಂಡು. ಅಂಚ ಲೆಕ್ಕೇಸರಿ ಏತು ಪಿರಾಕದ ದೈವ, ಕದಿಕೆ ಪುಟ್ನಾಗ ಪುಟ್ಟಿನ ದೇವತಲು ಏತು ಪಿರಾಕದ. ಪ್ರಾಯಶಃ ಈ ಲೆಕ್ಕೇಸರಿಗ್ ಬೊಕ್ಕ ಬೆರ್ಮೆರೆಗ್ ಬೊಕ್ಕ ಗರಡಿಗ್ ನೇರವಾದ ಸಂಬಂಧ ಉಂಡು, ನೇರವಾದ ಸಂಬಂಧ ಉಂಡು. ಇನ್ನಿಕಲ ಕೆಲವು ಗರಡಿಡ್ ಕಲ್ಪಾರ್ದು ಲೆಕ್ಕೇಸರಿ ದೈವನು ನಂಬೊಂದು ಉಲ್ಲೇರು. ಇತ್ತೆ ದೈವನ ಸಂಕೀರ್ಣತೆ ಗರಡಿಡ್ ಚೇಂಜ್ ಆಗ್ತದೆ, ಬದಲಾವಣೆ ಆಗ್ತಂಡು. ಅಂಡ ಮೂಲತಃ ಪ್ರತಿ ಗರಡಿಡ್ಲ ಲೆಕ್ಕೇಸರಿ ದೈವ ಇಪ್ಪಡು. ಅಂಚನೆ ಜಿಮಾದಿ ದೈವ ಉಂಡು. ಗೆಜ್ಜೆಗಿರಿ ನಂದನ ಗೆಜ್ಜೆಗಿರಿಟೆ ಅಲ್ಪ ಜುಮಾದಿ ದೈವ ಉಂಡು, ಪಂಜುರ್ಲ ದೈವ ಉಂಡು. ಅಪೂರ ನಮ್ಮ ಆದಿಮೂಲ ದೈವಲು ಅವು ನಮ್ಮ ಆದಿಮೂಲ ಸಂಸ್ಕೃತಿ ಮಾಡ ಗರಡಿ ನಿಚ್ಚ ದೇವಸ್ಥಾನ ಚಿತ್ತೇರಿ ಇಂಚಿನ ಇಟ್ಟು ಅವು ಉಂಡು, ಅವು ಉಪ್ಪುಂಡು. ಅಂಚಾದು ಈ ಲೆಕ್ಕೇಸರಿ ದೈವ ಪ್ರಧಾನ ಪಿರಾಕದ ದೈವ. ಬೆರ್ಮೆರು ಬೊಕ್ಕ ಲೆಕ್ಕೇಸರಿ ಒಂಜೇ ಕಾಲಮಾನದ ದೈವಲು ಪಂಡದ ನಮ್ಮ ತೂವಲಿ. ಈ ಲೆಕ್ಕೇಸರಿನ ಕಂಬಳದ ಯಜಮಾನ ದೈವ ಒಂದು ಪನ್ಪೆರು. ಕಂಬಳಡು ಪ್ರಧಾನ ದೈವ ಲೆಕ್ಕೇಸರಿ, ಕಂಬಳ ನಡಪಾವನ ದೈವನೇ ಲೆಕ್ಕೇಸರಿ. ಐಕೆ ಕಂಬಳದ ಯಜಮಾನ ದೈವ ಅವು ಆನರೂಪ, ಆನರೂಪಡು ನಮ್ಮ ಪನ್ಪ ಕಂಬಳದ ಯಜಮಾನ ದೈವ ರಕ್ತೇಶ್ವರಿಯಿಂದ ನಮ್ಮ ಲೆಕ್ಕೇಸರಿಯಿಂದ ನಮ್ಮ ಪನ್ಪ. ಬೊಕ್ಕ ಎಂಕ್ಲೆಗ್ ಕೆಲವು ಸಂಶೋಧನಾ ಲೇಖನ ಬತ್ತಿ ಪ್ರಕಾರ ಐಟ್ ರಕ್ತೇಶ್ವರಿ ಕೌಂಡಿಕಾನ ರಕ್ತೇಶ್ವರಿ ಗಂಗಾನಾಡ ರಕ್ತೇಶ್ವರಿ ಇಂದುಂಡು. ಒಂಜಿ ಲೆಕ್ಕೇಸರಿ ಆದಿಮೂಲ ಅವು ಗಂಗಾನಾಡು ಲೆಕ್ಕೇಸರಿ ಕೌಂಡಿಕಾನ ರಕ್ತೇಶ್ವರಿ ಎಂದುಂಡು. ಕೌಂಡಿಕಾನ ಬಂದ ಕೇರಳದ ನಮ್ಮ ಬದಿಯಡ್ಕದ ಕೈತಲ್ದ ಊರಿಗೆ ಅವು ಎಂಕ್ಲೆ ಲೇಖನ ಬೈದುಂಡು. ಅವು ಅದೂರು ಕೇಶವ ಶೆಟ್ಟರು ಆರು ಕಟ್ಬಿಡ್ದೇರು. ಗಂಗನಾಡದ ಲೆಕ್ಕೇಸರಿ ಗಂಗೆನಾಡು ಪಂಡವು ಆರು ಪನ್ ಪೇರು ಚಿನ್ನ ತಲಕಾಡು ಗಂಗನಾಡು ಅಂದು ಅತ್ತು ಗಂಗನಾಡು ಪಂಡ ಬೈಂದೂರುದ ಕೈತಲ್ದ ಗಂಗೆನಾಡು ಅವು ಎಂಕ್ಲ ಶಾಸನಡು ಬರ್ಪುಂಡು ಗಂಗನಾಡು ಒಂದು. ಬೊಕ ಗಂಗೊಳ್ಳಿನ ಗಂಗವಳ್ಳಿ ಇಂದು ಪನ್ಪೇರು, ಗಂಗವಳ್ಳಿ ಅವು ಗಂಗೊಳ್ಳಿ. ಸೊ ಆ ಗಂಗನಾಡಿಡ್ದು ಬತ್ತಿನ ದೈವ ಒಂದು. ಅಂಚಾದ ಲೆಕ್ಕೇಸರಿ ಎಂಕೆಲ್ಲ ತುಳುನಾಡದೆ ಗಂಗನಾಡಿಡ್ದು ಬತ್ತಿನ ದೈವ. ಗಂಗನಾಡಿ ಕುಮಾರ ಎಂದು ಒಂಜಿ ಪಾದನ ಉಂಡು, ಗಂಗನಾಡ್ ಕುಮಾರೆ ಅವು ಬೇರೆ ಬೇರೆ ಪಾದನ ಲೆಕ್ಕನೆ ಉಂಡು. ಆ ಒಂಜ ನಾನು ಕೌಂಡಿಕಾನ ರಕ್ತೇಶ್ವರಿ ರಕ್ತೇಶ್ವರಿಯೇ ತಾಮಸ ರೂಪದ ರಕ್ತೇಶ್ವರಿ, ರಕ್ತಹಾರಗೆ ತೋನ ರಕ್ತೇಶ್ವರಿ. ಮೂಲು ಬೆರ್ಮೆರು ಲೆಕ್ಕೇಸರಿ ಮೈಸಂದಾಯೆ ನಂದಿಗೋಣೆ ಇಂಚ ಆ ಆದಿಮೂಲ ಆಲ್ರೆಡಿ ಉಪ್ಪುನ ಪೂರ ದೈವಲ ಶಾಕಾಹಾರಿ ದೈವಲು. ಐಕೆ ತಂಬಿಲ ಕೊರ್ಪುನ ಎಂಕುಲು ರಕ್ತೇಶ್ವರ ದೈವಗು ವರ್ಷ ವರ ಪರ್ವ ತಂಬಿಲ ಕೊರ್ಪುನ ಒಂದುಂಡು. 14 ಇರೇಟ್ ಐಕ್ ಪೊದ್ದೊಲು ಪೊದ್ದೊಲು ಪಂಚ ಪಂಚಗಜಾಯ ಪನಿಯಾರ ಮಾಲ್ತದ್ದು ಬಳಸುನು ಆತೆ. ಬೆರ್ಮೆರೆಗಲ ಬೆರ್ಮೆರೆಗ ರಕ್ತಹಾರದ ಒವ್ವೇ ಒಂಜಿ ಆರಾಧನೆ ಇಚ್ಚಿ ಕಂಪ್ಲೀಟ್ ಅವು ಶಾಕಾಹಾರದ ಆರಾಧನೆ ಮಾತ್ರ. ನಮ್ಮ ಆದಿ ಆಲಾಡಿಡುಪ್ಪನ ಮೈಸಂದಾಯ ಅವಡು ನಂದಿಗೋಣೆ ಅವಡು ಬೆರ್ಮೆರು ಲೆಕ್ಕೇಸರಿ ಪೂರ ಪೂರ ಶಾಕಾಹಾರದ ಆರಾಧನೆ ಉಪ್ಪುನೈ ನಮ್ಮ ತೂಪ. ಬೆರ್ಮೆರು ಮೂಜಿ ನಾಲು ಸಲ ಸೃಷ್ಟಿ ನಮ್ಮ ಉರು ರೂಪಡು ಪ್ರತ್ಯಕ್ಷ ಆತೇರು. ಬ ಹಬ್ಬ ನಡ್ಕೊಡೆ ರಡ್ಡು ಸರಿ ಬೆಮ್ಮೆರು ಗೋಳಿಕಟ್ಟೆಡು ಅಲ್ಪ ಸೃಷ್ಟಿ ಅಕುಲು ಆರು ಪ್ರತ್ಯಕ್ಷ ಆದ ಬೈದೇರು. ಅಂಚನೆ ಹಬ್ಬಗದಾರಕ ಪ್ರಕರಣಗಳು ಆರು ಅಲ್ಪ ಅಲ ಅಬ್ಬರದಾರಕ ಚೆನ್ನೆಗೊಬ್ಬನ ಅಲ್ಪಲ ಪ್ರತ್ಯಕ್ಷ ಆತೇರು. ಈ ಮೂಜಿ ನಾಲ್ ಸಲ ಬೊಕ ಮುಗೆರ ದೈವದ ಪಾರ್ದನಡುಲ ಆರು ಪ್ರತ್ಯಕ್ಷನ ಬರ್ಪುಂಡು. ಈ ಪೂರ ಸಂದರ್ಭಡು ಆರು ನಾಗೋಜಿ ಭಟ್ಟನ ನಟ್ಟುನ ಬೆರಣೆನ ರೂಪಡು ಬರ್ತೀನಿ. ಬೆರಣೆನ ಹೊರತು ಬೇತೆ ವಾ ರೂಪಡುಲ ಬೆರ್ಮೇರು ಪ್ರತ್ಯಕ್ಷ ಆತಿಜೇರು, ಜನಕ್ಲೆಗ್ ತೋಜಿಜು ಬೈದಿಜೇರು. ನಾಗೋಜಿ ಭಟ್ಟಂದು ಆ ನಾಗೋಜಿ ಭಟ್ಟರನ ರೂಪಡು ನಟ್ಟುನ ಬೆರಣೆ ಆದ್ ಆರು ಬೈದೇರು. ಸತ್ಯನಪುರಕ್ಕೆ ಹೊರ ಬೈದೇರು ನಟ್ಟರೆ. ಅಬ್ಬ ನಡುಕು ರಡ್ಡು ಸರಿ ಪ್ರತ್ಯಕ್ಷ ಆತೇರು ಗೋಳಿ ಕಟ್ಟೆಡು. ಐದು ಬೊಕ ಉರಿಬೆ ಉರ್ಕಿ ತೊಟ್ಟುಡು ಅಲ್ಪ ಅಬ್ಬಗದಾರಗ ನಾ ಒಟ್ಟುಗು ಅಲ್ಲಿ ಪ್ರತ್ಯಕ್ಷ ಆತೇರು. ಅವಳು ಪೂರ ಅವ್ರು ಬೆರ್ಮೆ ರೂಪ ಬೆರಣೆ ರೂಪೋಡೇ ಬೈದೇರು. ಅವು ಒಂಜಿ ಸಂಶೋಧನಾ ವಿಚಾರಲ ಅಂದ್. ನಾನು ಲೆಕ್ಕೇಸರಿನ ಪಾದೋಡು ಬೇರೆ ಬೇತೆ ಪ್ರಭೇದ ಉಂಡು. ಒಂಜಿ ಪ್ರಭೇದೋಡು ಮರಿಗಲ್ಲ ಬುಡುದ ಬಾನು ಸೇನವೇರ ಮಗೆ ಪತ್ರನ್ನ ಸೇನವೇ ಆಯನ ಅಪ್ಪೆಮ್ಮೆ ಸೈಪೇರು. ಅಕಲಿನ ಅಸ್ಥಿ ಪತ್ತೊಂದು ಗೋಕರ್ಣಗು ಪೋಪೇರು. ಗೋಕರ್ಣಗು ಪೋದು ಬನ್ನಾಗ ಅಕ್ಲೆಗ್ ಕಡಲಿಡು ಒಂಜಿ ಲಿಂಬೆ ಪುಳಿ ತಿಕ್ಕೊಂಡು. ಆ ಪತ್ರನ್ನೇ ಸೇನವೇ ಆ ಲಿಂಬೆ ಪುಳಿ ಪತ್ತೊಂದು ಇಲ್ಲ ಪೋಪೆ. ಇಲ್ಲ ಪೋನಾಗ ಆಯ್ಕೊಂಜಿ ಒಂಜಿ ಕನ ಕಟ್ಟುಂಡು. ಆ ಕನಟು ಲೆಕ್ಕೇಸರಿ ಬತ್ತ ಪನ್ಪೊಲು, ಅದು ಲಿಂಬೆ ಪುಳಿ ಅತ್ತು ಅವು ಯಾನು ಎನ್ನ ನಂಬುದು ಬರಡು ಬಂಡದು. ಅವು ಒಂಜಿ ಪ್ರಭೇದ. ಇಂದು ನಮ್ಮ ಬನ್ನಂಜೆ ಬಾಬಾ ಮೀನ್ ಆರನ ಪುಸ್ತಕ ಉಂಡು, ಈ ಪ್ರಭೇದ ಉಂಡು. ಅಂಚನೆ ಅವೇ ಬಾಲುಸೇನವೇರ್ನ ಮಗೆ ಗೋಕರ್ಣಡು ತನ್ನ ಅಪ್ಪೆಮ್ಮೆನ ಅಸ್ಥಿ ಎಲು ವಿಸರ್ಜನೆ ಮಲ್ಪರೆ ಪೋನಾಗ ಪೋದು ಆಯೆ ಪಿರ ಬನ್ನಾಗ ಆಯೆ ಒಂಜಿ ಕೋಟೇಶ್ವರ ದೇವಸ್ಥಾನದ ಅಲ್ಪ ಉಂತುವೆ. ಅದಾಗ ಕೋಟೇಶ್ವರ ದೇವಸ್ಥಾನ ಕೋಡಿ ಹಬ್ಬ ಉಂಡು, ಭಾರಿ ಮಲ್ಲ ಹಬ್ಬವು, ಇಡೀ ನಮ್ಮ ತುಳುನಾಡದ ಮಲ್ಲ ಹಬ್ಬ ಕೋಡಿ ಹಬ್ಬ. ಆ ಕೋಡಿ ಹಬ್ಬದ ಅವು ಆ ದಿನ ಆಯೆ ಬರ್ಪೆ. ಆಯೆ ದೇವಸ್ಥಾನಕ್ಕೆ ಪೋದು ಆ ದೇವರೆಡು ನಟ್ಟುವೆ. ದೇವರ ನಟ್ಟುನಗ ಗರ್ಭಗುಡಿ ಹಿಡ್ದು ಉಲ ಹಿಡ್ದು ಒಂಜಿ ಸ್ವರಕ್ಕೇನುಂಡು, ಯಾನ ಲಕ್ಕೆ ಲೆಕ್ಕೇಸರಿ ಏನ ಲೆತ್ತೊಂದು ಪೋಲ ಬಂಡದು. ಕೋಟೇಶ್ವರ ದೇವಸ್ಥಾನದ ಉಲ ಹಿಡ್ದು ಒಂಜಿ ಶಬ್ದಕ್ಕೇನುಂಡು. ಅಂಚ ಆಯೆ ಲೆತ್ತೊಂದು ಪೋಪೆ ಆಯ್ನ ಪಿರೋಡ್ದೆ ಬರ್ಪುಂಡು. ಇಲ್ಲ ಬತ್ತದು ಅವು ಪಾರ ಪಾಡುಂಡು, ಕಿದೆಕ್ ತೊಟ್ಟಿಲ್ಗ್ ಬಾಲೆಗ್ ಪೊಂಜೋನಕ್ಲೆ ಪೂರ ದೋಷ ತೋಜುಂಡು, ಅವು ಪಾರ ಪಾಡುನು ಪನ್ಪುನು ಪಾರ ಪಾಡುಂಡು. ಅದಾಗ ಆಯ್ ಬಲ್ಯಾಯನ್ ಲೆತ್ತದ ಕೇನು ಬಲಿಮದ ಬಲ್ಯಾಯನ್. ಅದಾಗ ಅವು ಇಂಚಿನ ಉಪದ್ರ ಅಂಚಾದ ನಿಗು ನಂಬೋಡು ಪನ್ಪೇರು. ಅಂಚನೆ ಆಯೆ ನಂಬೋದು ಐಕೆ ಚಾವಡಿ ಕಟ್ಟಾವೆ. ಅವು ಅಲ್ತಿರ್ದ ಬೊಕ್ಕ ಅವು ದೇರ ವೈದ್ಯ ಪನ್ಪುನ ಒಂಜಿ ಜಾಗಕ್ಕೆ ಪೋಪುಂಡು ಕೂಡ ಅಲ್ತಿಡ್ದು. ಅಲ್ಪಲ ಅಂಚನೆ ಪಾರ ಪಾಡ್ದು ನಂಬು ಲೆಕ್ಕ ಮಲ್ತದ್ದು ನಂಬ ಉಂಡು. ಕಡೆಗೆ ಅವು ಬರ್ಪುನು ಸಾಂತೂರು ಚಾವಡಿಗೆ. ಸಾಂತೂರು ಚಾವಡಿ ಕಡೆಗೆ ಬರ್ಪುಂಡು. ಅಲ್ಪಲ ಅಂಚನೆ ಇದಕ್ಕೆ ಬಾಲೆಗ್ ತೊಟ್ಟಿಲ್ದ ಬಾಲೆಗ್ ದೋಷ ತೋಜಾ ಉಂಡು ಪಂಡ ಅವು ಪಾರಪಾಡುಂಡು. ಇದಡಿತ್ತಿನ ರಡ್ಡು ಕರ್ಬಾಸುಲು ಮಗುರು ಬೂದು ನೆತ್ತೆರ ಕಕ್ಕದು ಸೈತು ಪೋಪ. ಇಂದು ಇಂಚಿನ ಪಂಡದ ಬಲ್ಮೆದ ಬೈ ಬಲ್ಯಾಡ ಕೇನಾಗ ನಿಕಲ್ನ ಬುಡುಗು ಲೆಕ್ಕೇಸರಿ ದೈವ ಬೈದಂಡು ನಿಕಲು ನಂಬೋಡಾಪುಂಡು ಪನ್ಪೇರು, ನಂಬುದು ಕೋಲ ಕೊರ್ಪೇರು. ಸೊ ಇಂಚ ಬೇತೆ ಬೇತೆ ಪ್ರಭೇದ ಎಂಗ್ಲು ತೂನಾಗ ಲೆಕ್ಕೇಸರಿ ಬತ್ತಿನ ನೆಲೆ ಆತಿನ ನಮಗೆ ಸಾಕಷ್ಟು ಮೂಲು ಘಟನೆಲು ನಮಗೆ ತೋಜುಂಡು. ಜಾಸ್ತಿ ಉದ್ಭವ ಆತಿನ ಸೃಷ್ಟಿ ಆತಿನ ನಮ್ಮ ಈ ಜಲ ಸಂಪತ್ತನ್ನು ಪ್ರಾಕೃತಿಕ ಸಂಪತ್ತನ್ನು ಒರಿಪಾವುನ ಕೆಲಸ ಮಲ್ಪುನವು ಲಕ್ತೇಶ್ವರಿ ದೈವ. ಎಂಕ್ಲು ಸದಾ ಬೆರಿಸಾಯೊಪ್ಪು ನಾವು ಲೆಕ್ಕೇಶ್ವರಿ ದೈವ. ಅಂಚನೆ ಈ ಲೆಕ್ಕೇಶ್ವರಿ ದೈವನು ನಿಗಲೆ ರೂಪಡು ನಮ್ಮ ತೂಪ, ನಿಗಳೆ ಮೊಸಳೆ ರೂಪಡು, ಮರ ಮರಟು ಮರ ಪಿಲಿತ ರೂಪಡು ತೂಪ, ತೆಡಿಲು ಮೆಂಚಿಡು ಎಂಕಲು ಲೆಕ್ಕೇಶ್ವರಿ ರೂಪನು ತೂಪ. ಒಂಡಾರು ಕಂಬಳಗು ಕೋಟೇಶ್ವರ ಅವಳು ಒಂಜಿ ಬ್ರಹ್ಮ ಕೆರೆ ಉಂಡು, ಪುಷ್ಕರಿಣಿ ಉಂಡು, ಬ್ರಹ್ಮ ಪುಷ್ಕರಿಣಿ ಉಂಡು. ಅಲ್ತಿಡ್ದು ಒಂಡಾರು ಕಂಬಳ ಸುಮಾರು ದೂರ ಉಂಡು. ಒಂಡಾರು ಕಂಬಳದ ಜಾಗಡು ಜಾಗಗ್ ನಿಗಲೆ ರೂಪಡು ಮೊಸಳೆ ರೂಪಡು ಪೋತಿನಿಗೆ ಅವಳು ಇತ್ತೆಲ್ಲ ಒಂಡಾರು ನಿಗಳೇಶ್ವರಿ ಇಂದು ಆರಾಧನೆ ಮಲ್ಪೇರು. ಅಕರಿಗೆ ಲೆಕ್ಕೇಶ್ವರಿ ಇಂದು ಗೊತ್ತಿಜ್ಜಿ, ಅವಳು ಇತ್ತೆಲ್ಲ ನಿಗಳೇಶ್ವರಿ ದೈವ ತುಳಸೇಶ್ವರಿ ಇಂದು ಇತ್ತೆಲ್ಲ ಆರಾಧನೆ ಮಲ್ಪೇರು. ಅವು ಮೂಲತಃ ಅವು ಲೆಕ್ಕೇಶ್ವರಿ, ಅವಳು ಅಗಳು ಮೊಸಳೆದ ರೂಪ ಮಲ್ತದ ಆರಾಧನೆ ಮಲ್ಪೇರು, ಆಗಲೇ ಗೊತ್ತಿಜ್ಜಿ ಅವು ಲೆಕ್ಕೇಶ್ವರಿ ದೈವನೇ. ಸೊ ಎಂಕಲ್ನ ಆದಿ ಆಲಡಲಿಡ ಇತ್ತಿನ ಪ್ರಧಾನ ದೈವ ಲೆಕ್ಕೇಸರಿ. ಎಂಕಲ್ನ ತುಳುನಾಡು ಒಮ್ಮೆ ನೀರು ಕೆದ್ದು ಬೊಕ ತುದೆ ನೀರ್ದ ಸಂಪೂರ್ಣ ಸಂಪತ್ತು ಎಂಕಲ್ನ ಬುಲೆ ಸೆಲೆ ಕಂಡ ಬಾರು ಇಂಚಿನ ಪೂರ ಸಂಪತ್ತುಲೆಗ್ ಆದಿ ಮೂಲ ದೈವನೇ ಯಜಮಾನಿ ಅವು ಲೆಕ್ಕೇಸರಿ. ಅಣ್ಣ ಆಣ ತರೆತ ಪೊಣ್ಣ ನೆರಿತ ರೂಪ ಲೆಕ್ಕೇಸರಿ ಸಮರಗುಲ ಪೋದು ಕಾದದು ತುಳುನಾಡ ಒರ್ಪಾವಲು ಎಂಕಲ ಬೇತೆ ರೀತಿರಿಲ್ಲ ಎಂಕಲೇನು ಬೆರಿಸಾಯ ಕೊರ್ಪೋಲು ಅಂಚಾದು ಲೆಕ್ಕೇಸರಿ ಇನಿಕಲ. ಆಲಡೆಡು, ಇಲ್ಲಡು, ತರವಾಡುಡು ಪ್ರಧಾನ ದೈವವಾದ ಆರಾಧನೆ ಗೆತೊನುವಲು. ವರ್ಷಗೊರ ಪಂಚಪರ್ವ ಸೇವೆ, 16 ಇರೇಟ್ ಪೊದ್ದೊಲು, ಬೊಂಡ ಇಂಚಿನ ಶಾಕಾಹಾರಿ ವಸ್ತುಗಳನ್ನು ಮಾತ್ರ ಗೆತೊನ್ನ ನಮ್ಮ ಆದಿಮೂಲ ದೈವ ರೆಕ್ಕೇಸರಿ. ನಮಸ್ಕಾರ.